ಮೆರೆಪಿ ಮಿರಿಲೋ ಕೂಡ ಯಮಧರ್ಮೆ ಅರಸಾದು ಓ ಓ ಓ ಮೆರೆಪಿ ಮಿರಿಲೋ ಕೊಡುಲ ಯಮಧರ್ಮೆ ಅರಸಾದು ಕರಿತೆ ಕಾಲನು ನಿಷ್ಠೆಡು ಕರಿತೆ ಕಾಲನು ನಿಷ್ಠೆಡೋದು ಇರೆತ ಮದೆಟಿತ್ತಿಲ್ಚಿ ಕಾಯಿದಲ್ಚೆನೆ ಸತ್ಯ ಇರೆತ ಮದೆಟಿತ್ತಿಲ್ಚಿ ಕಾಯಿದಲ್ಚೆನೆ ಸತ್ಯ ಮರಬಲ್ದಿನಿರೆಲಾದ ಗುರುಟು ಸತ್ಯ ಮರಬಲ್ದಿನಿರೆಲಾದ ಗುರುಟು ಯಮಧರ್ಮಿಯ ಸ್ವಾಮಿ ಪರಮೇಶ್ವರ ದೇವರೇ, ಹೀರೇ ರಕ್ಷಣೆ ಮಲ್ಪುಲೆ. ಬೆಟ್ಟದ ಕೊಡಿಟ್ಟು ಪುಟ್ಟಿನ ಚಿತ್ರ ನೀರ್ದ ಎಲ್ಯ ತೆಲೆ ಒಂಜಿ ಪರಿತೊಂದು ಪೋದು ತೋಡಾದು ಬೊಕ್ಕಾವು ಸುದಾದು ಬೊಕ್ಕಾವು ಕಡಲುಗು ಸೇರ್ದು ಐಡ್ದ ಬೊಕ್ಕ ಸೇರ್ನು ನಿಜವಾಯಿನಂಚಿತ್ನ ಆಕಾಶನು. ಅಂಚನೆ ಏರೇ ಒರಿ ವ್ಯಕ್ತಿಲ ಆದಿ ಬೊಕ್ಕ ಅಂತ್ಯ ನೆತ್ತ ನಡುಟು ಪರಿತೊಂದಿಪ್ಪುಯ್. ಈ ಆದಿವಲ್ಪ ಅಂತ್ಯವಲ್ಪ ಪನ್ಪುನಂಚಿತ್ನ ಸತ್ಯ ನರಮ್ಮನಿ ಪನ್ಪುನಂಚಿತ್ರ ಒಂಜಿ ವರ್ಗಗೂ ಗೊತ್ತಿಜ್ಜಿ. ಎಂಕುಲ ಹಿಡಿದು ಮಿತ್ತದ ವರ್ಗದ ಕುಲ ಅಂಚಾದ ಎಂಕ್ಲೆ ಗೊತ್ತುಂಡು. ಆವರೆ ಯಾನ್ಲದಲ್ಲ ಪುಟ್ಟುನಗ ಭಾರೀ ಒಂಜಿ ಮಲ್ಲ ಮನೆತನಡ ಪುಟ್ಟಿನ ಅಂದುಂದಾಂಡಲ ಮಲ್ಲ ಪುದರನ್ಲ ಯೋಗ್ಯತೆಲ್ಲ ಪುಟ್ಟುನಗನೆ ಸಂಪಾದನೆ ಮಲ್ತನತ್ತು. ಏರೇ ಒರಿ ಆತೆ ಪುಟ್ಟುದಾಯಿ ಕೂಡ್ಲ ಮಲ್ಲ ಜನ ಅವರಜ್ಜಿ ಐಕ್ಯತೆ ತೆರಿನಕುಲು ಬಂತಿನಿ. ಜನ್ಮನೇ ಜಾಯತೆ ಜಂತುಹು, ಪುಟ್ಟುನಗ ಪ್ರತಿ ವರಿಲ ಜಂತುಲಾದೇ ಪೇರು. ಆಯ್ ಮಲ್ಪುನ ವ್ಯವಹಾರಡು ಆಯ್ ಮಲ್ತಂದು ಬೋಪುನಂಚಿತ್ರ ಎಡ್ಡೆ ಬೇಲೆಡ್ದು ಅವರಾಯ ದಾನೆ ಎಂದು ಪ್ರಪಂಚಗೂ ತೋಜಿಪವರಾಪನ. ಬದರಿಕಾಶ್ರಮಡು 1000 ವರ್ಷ ತಪಸ್ಸು ಮಲ್ತನ ಪುಣ್ಯದ ಫಲ ಅದು ಕಾಲ ನಿರ್ಣಯಕ್ಕೆ ಪನ್ಪುನಂಚಿತ್ರ ಅಧಿಕಾರನ ಪಡೆತ್ತೆ. ಕ್ಷಯಮೀನಿದ ಅಧಿಕಾರಿಯಾದ ವ್ಯಕ್ತಿವರಿ ಪುಟ್ಟಿನೆಡ್ದು ಸೈಪುನ ಮುಟ್ಟ ಮಲ್ಪುನಂಚಿತ್ರ ಪಾಪ ಪುಣ್ಯಲೇನು ನ್ಯಾಯದ ತಕ್ಕಡಿಡು ಪಾಡ್ದು ತೂಕುದು ಆಯ ಪುಣ್ಯಾತ್ಮ ಅಂದೊಂದಾಂಡ ಆಗ ಪುಣ್ಯಲೋಕ, ಆಯ ಪಾಪಾತ್ಮ ಅಂದೊಂದಾಂಡ ಆಗ ಪಾಪಲೋಕ. ನಿನ್ನ ಕೊರ್ಪುನಂಚಿತ್ರ ಆ ಉದ್ಯೋಗ ಎನ್ನ ಎಂಕ ಪೂರಕವಾದ ಸುಮಾರು ಜನ ಉಲ್ಲೇರು. ಯಮ ಬಟೇರು ಒಂಜಿ ದಿಕ್ಕಡುಲ್ಲೇರು, ಮೂಜಿ ಮೂರ್ತಿಲು ಒಂಜಿ ದಿಕ್ಕಡುಲ್ಲೇರು, ಅಡಿ ಚಿತ್ರಗುಪ್ತ ಎಂದೋರಿ ಉಲ್ಲೆ. ಅಂಚ ಪೂರ ಮುಲ್ಪ ನಿನ್ನ ಜಾಗ ಮಂಡೆಡುಂಡು ಪೂರ ಆಯನೆಟ್ಟೆ ನಡಪುಣ ಅಂದು. ಕಟೆ ಕಟೆ ಕಟೆ. ನಮ್ಮ ಉಲ್ಲ ಅಂದು ಗೊತ್ತಿಜ್ಜ. ಕಟೆ ಕಟೆ ಮುಲ್ಪ ಅಲ್ಪ ಉಂಟು. ಇಂಚಿ ಇಂಚಿ ಆತು ಬರಿಕೋಡ ತೋಜುಂಡು ಅಂಚ ಉಂಟು. ಚಾವುದ ಕುಲೆ ಮಾರೆ ಮುಸುಂಟುಲ ತೋಜುಜಿ ಚಾವಲ ಒಂದು ಮೋನಿಗೆ ವಾಡು. ಒಂಚೂರ್ಲ ರಸಿಕತೆ ಇಜ್ಜಿ. ರಸಿ ಪೊಲ್ದುಲ ಕಪ್ಪುಲ ರಡೇ ಬಣ್ಣ ರಸಿಕತೆ ಸಾವು ಅಂದು ಅವಳಾಯ್ತ ಎಲುತ್ತ ಬಣ್ಣಲ ಪೋತುನು ನೀಲಿ ಅವನ್ ಬೈದು. ಬಲೆ. ಉಜಾಲಗು ವಾಡ್ಲ. ಓ ಚಿತ್ರಗುಪ್ತೇರು. ದನಿಕುಳೆ ಕೈ ಮುಗಿಯುಂಡೆ. ಬಾರಿ ಬೇಗ ಬರ್ತಾರ. ಅಂದ ನಂದು. ದಾನೆ ಏಪಲ ನಮ ಎನ್ನಮ್ಮೆರಾಯಿನಂಚಿತ್ರ ಸೂರ್ಯದೇವರು ಉದಿಪ್ಪುನ ಪೊರ್ತುಗು ನಮ್ಮ ಬೇಲೆಡು ನಮ್ಮ ತೊಡಗೋಡು. ಅಂದು. ಏಪಲದ ಲೆಕ್ಕ ಇನಿ ಅತ್ತು ಬನ್ನಗ ತಡ ಆತಂಡು. ಅಂದು. ಒಂಚೂರು ಗಂಭೀರ ಸ್ಥಿತಿ ಇಟ್ಟುಲ್ಲಾರು. ಅಂದ ಅಂದ ಅಂದ. ದಾನೆ ನಾನು ಏಪಲ ಎನ್ನ ಕರ್ತವ್ಯ ದುಂಬು ಪಿರ ತೂತೇನ. ಇಜ್ಜಿ. ಕರ್ತವ್ಯಂ ದೈವ ಮಾಹ್ನಿಕ. ಅಂಚ. ಇನಿ ಬತ್ತನ ಈರುವರಿ ಅತ್ತು. ಒಂಜಿ ಕುಲೆ ಉಂಡು. ಅವು ಯಾನು ಕುಲೆ ಅಂದ್ ಪನ್ನೆಕಾರ ಬೈದಿ ಇನ್ನ ತಾವು ಕುಲೆ ಅಂದ್ ಎಂಕು ಗೊತ್ತಾವಡು ಅವು ಬರ್ತು ಬರ್ತು ಗಂಚಾರಿದ್ದ ಅನ್ಕೊಂಡು ಆ ಪೂರ ಈರೆ ಪಂಡದ ಕೊರ್ದುಲೆ ತಾತ ತತ್ತಪ್ಪ ಯಾನ್ ಮಾತ ಅಂಚ ಕುಲೆ ಕುಲೆ ನಾಲ್ಕು ಬಿದಾಯ ಮಾಡುವ ಯಮಣು ನಾಲ್ಕು ಉಂಡು ಕುಲೆಕ್ಕೆ ಬಿದಾಯ ಮಾಡಿದರೆ ದಾನೆ ಒಂಜಿ ನಮೂನೆ ಒಯ್ತೊಂದುಂಡವು ಆ ಒಂಜಿ ಚೂರು ಮಂಡೆ ಪಾಡುವೆ ಆ ಪದ್ಯಕ್ಕೆ ಏನೊಂದೇ ಸಹಿತ ಅಂದು ಆದಿಪ್ಪಡಿ ಹೆಚ್ಚು ನಮ್ಮ ಇಪ್ಪಾಡು ಹಾ ಏರುಂಬ ಏರು ಉಂದು ಹ್ಮ್ ಒಲ್ಪಂಬಲ್ನ ಜನ್ಮ ಹ್ಮ್ ಎಂಚಂಬಲ್ನ ಜೀವನ ಹಾ ದಾಯ ಇಡೆ ಬತ್ತಿನಿ ಹ್ಮ್. ಒಂಜಿ ಪಟ್ಟಿ ಬುಡ್ಪಾ ಬರ ಬಿಡಪ್ಪ ದನಿಗುಲೆ ಆ ಓದುಗ ಹೋದ್ರೆ ಎರೆಗಾವು ಕಾಲ ಕಾಪುನ ಮಾರಿ ಬೇಲೆನೆ ಇಂದು ಬೇಲೆ ಬರ್ಚಿ ಏರೆಗಾವು ಆ, ಆ, ಆ. ಏರೆಗಾವು ಎ ಕಾಲ ಕಾಪುನ ಏರೆಗಾವು ಎ ಕಾಲ ಕಾಪುನ ಈ ಮಾರಿ ಬೇಲೆನೆ ಬೊರ್ಚಿ ಈ ಮಾರಿ ಬೇಲೆನೆ ಬೊರ್ಚಿ ಬೇಲೆ ಬೊರ್ಚಿ ಪಾರಕ ಪೆರೆ ತೀರಂದಿಂಕಂದು ಆಯೇ ಪಂಡಿ ಪಾರಕ ಪೆರೆ ತೀರಂದಿಂಕಂದು ಆಯೇ ಪಂಡಿ ಎರೆಗಾವು ಈ ಕಾಲ ಕಾಪುನ ಮಾರಿ ಬೇಲನೆ ಬೊಡ್ಚಿ ಪಾರ ಕಾಪುನ ಆ ಪಾರ ಕಾಪುನ ಬೇರದಾಯೇ ಇರೆಗೆ ಇದ್ದತ್ತ ಒಂಚೂರು ಇರುಂತ್ಲಿ ನಿಕ್ಕ ಅರ್ಥಾಪುಜ ನಿಕ್ಕ ಅರ್ಥಾಪುಜ ಬಣ್ಣ ಅವು ನಿನ್ನ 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 ಅಲ್ಪ ಜ ಉಳ್ಪಂತು ಎಂಕಿರೆಂತು ನಗದಾದನ ನಿಕ್ಕದಾಲ ಅವು ಇರು ಓಲುಂತೋಡು ಅಲ್ಪ ಅಲ್ಪ ಉಂಟು. ಆ? ಇರಗತ್ತಿ ಹಾಗೆ ಬನ್ನಿ ನಾಳೆಗೆ ಬನ್ನಿ ಯಾನು ಅಮ್ಮೆ ಅಂದ ದನಿಕುಲೆ ಯಾನ್ ದಾದಾ ಅನ್ಪೇರ ಅಪ್ಪ ಓ ಇರ್ನ ಅಮ್ಮೆ ನಾವು ಅಮ್ಮೆ ಅತ್ಯ ಯಮ್ಮೆ ಯಾನ್ ಅಮ್ಮೆ ಅಂದೆ ಯಾನ್ ಯಮ್ಮೆ ಬನ್ನಿ ಆ, ಮಾಮು ಓದು ಬತ್ತೊಂದು ಉಸುಲ್ದೆ ಪೆರಿದು ಕುಡಿ ಏರಿ ಮಾಮು ಇರ್ನ ಮಗನಿಂಗ್ ಕೊರ್ಪ ಏರಿಯಾ ಮಗೇರಿಯಾ she ಇಕುಲೆ ಮರ್ಯಾದೆ ಮಾತಾದೆಪ್ಪ ಅಂದ್ ಏನ್ ಮಗಳ ಕತ್ತೋಜನೆ ತಿರ್ಗು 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 ಅಜ ಸರಿ ಇದ್ದೀನಿ, ಗೊತ್ತಿದ್ದಿ. ಅಂಚತ್ತು ಬೆಚ್ಚಾಂಡ ಇರ್ನ ನೆಟ್ಟಿ ದಂಡ ದಂಡೋಡು ಒಂಜಿ ಬೆಟ್ಟ ಮಂಡೆಗೆ ದಿನ ಮಂಡೆ ಸರ್ಪತ ಒಂದ ಕುಲೆತ್ತ ಆ ಐಕ್ಯಾನ ಮುಂಜಾಗ್ರತಾ ಕ್ರಮ ಪಂಡನಿ ಆ. ಅತ್ತ ದನಿಕುಲೆ ಆ ಯಾನ್ ಮುಲ್ಪ ಈರ್ನ ಒಟ್ಟು ಗುಪ್ಪುನ ಎಂದ ಅಂದು ಚಿತ್ರಗುಪ್ತಿ ಅಂದು ಯಮಲೋಕನ್ ಮಂಡಿ ಒಟ್ಟಿಗೆ ಯಮ ಪುದರಡು ಬತ್ತಲ್ಲ ಅಲ್ಪ ಪ್ರಾಮುಖ್ಯತೆ ಪುನ ಚಿತ್ರಗುಪ್ತ ಅಂದು ಅಂದ ಅಂದು. ಏತು ಸಮಯ ದಿಂಚಿ ಯಾನ್ ಉಲ್ಲೆ ಮುಲ್ಪ ಸುಮಾರು ಸಮಯ ದಿಂಚುಲ್ಲಾರು ವಿದ್ಯಾ ಉಂಡು. ಇತ್ಯಪಗ ಎಂಕಂದು ಮಂಡದು ಮುಲ್ಪ ವಾಜಾಗ ಉಂಡು ಹ? ಈರ್ನ ಕುಟುಂಬದಾನ ಆಹಾ. ಅವು ಐತಾತಿಗೆ ಪಾತಿರಂದು ಮರಳುಗುಲೆ ಆ, ಇತ್ತ ಜಾಗೆ ಇಜ್ಜಿ ಹಾ ನಮಕ್ ಜಾಗೆ ಬೋಡ ಚಿತ್ರಗುಪ್ತರೆ ನಂಕ್ ಜಾಗೆ ಬೋಡ್ಚಿ ನಮ್ಮ ಮಾರ್ಗದರ್ಶನ ಅಲ್ಲ ಕುಲ್ಲು ಅವು ಇಸ ಏ, ನಮ್ಮ ಮಾರ್ಗದವರ ಇಟ್ಟುಕೊಂಡೇರಿ ಬುಕ್ಕ ನಂಕ್ ಜಾಗೆ ಬೋರ್ಡ್ ಅನ್ಕೆಂಡ ಅಂಚ ಒಂಡ ಈರೆಗ್ ಜಾಗೆ ಬೋಡ ಬೋಡ್ಚಿ ಎಂಕ್ ಜಾಗೆ ಬೋಡ ಬೋಡ್ಚಿ. ಎನ್ನ ಜಾಗೆ ಕುಲ್ವಾರ ಕುಲ್ಲಾಯ ಕುಲ್ಲಾಯ ಇಂಕು ಬೋಡ್ಲಿ ಉಂಡ ಇದಾಯ್ತಾವು ಕೊರ್ಪುನ ಜಾಗ ನಿಕ್ಕ ಕೊರ್ಪುನ ಜಾಗ ತೋಟ ದಿಪ್ಪನ ಜಾಗದ ವಿಷಯ ಪಾತಿರ್ನತ್ತು ಎಂಕ್ಲ ಪನ್ಪುನ ಆ ಒಂಜಿ ಪದವಿದ ಬಗ್ಗೆ ಪಾತಿರ್ನು ನೇ ಸ್ವಾಮಿ ಓ. ಆಯನ ಆಯನ ಯೋಗ್ಯತೆ ದಾನೆ ಅಂತ ತೆರಿದು ಮೂಜಿ ಮೂರ್ತಿಲೆ ನಿಗಂಟು ಮಲ್ತದನಿ ಅಂದ್ ನೆಟ್ಟಿ ಏರ್ಲ ಎಲ್ಲಿ ಇಜ್ಜಿ ಏರ್ಲ ಮಲ್ಲ ಇಜ್ಜಿ ಹ್ಮ್. ಆಯನ ಲೆಕ್ಕಡು ಮಾತೆರ್ಲ ಒಂಜೆ ಹ್ಮ್. ಈ ಮೂಲು ಯಮೆ ತೋಜೋಡು ನಾಂಡ ಚಿತ್ರಗುಪ್ತೆ ಒಟ್ಟಿಗೆ ಬೋಡು ಹ್ಮ್. ಅಂಚಂದು ಚಿತ್ರಗುಪ್ತೆ ಬೋಡು ನಾಂಡ ಯಮೆಲ ಒಟ್ಟಿಗೆ ಬೋಡು ಅಂದೆ. ಯಾನ್ ಎಲ್ಲಿ ಅಲತ್ತು ಈರ್ ಮಲ್ಲೆ ಅಲತ್ತು ಹಾ. ಈರ್ ಎಲ್ಲಿ ಅಲತ್ತು ಯಾನ ಮಲ್ಲೆ ಅಲತ್ತು ಹಾ. ಮಾತಲ ಒಂಜೆ ಆತ್ ಆತ್. ಆಯನ ಆಯನ ಬೇಲೆಡ್ ಒಂಚೂರು ಎತ್ತು ಆಸೆ. ಬೇಲೆಡ್ ಎತ್ತು ಆಸೆ ಉಂಡಂದು ಹಾ. ಇತ್ತ ಯಾನೊಂಜಿ ಪನೋಡ ಎಂಚ ಯಾನ್ ಎತೋ ಕುಲೆ ಕುಲೆನು ತೂತೆ ಆ ಎಂಕಿತ್ತ ಅಪ್ಪ ಕೆಲವು ಎಂಕಲವರ ರಾವೊಂದಿತ್ತು ಚ ಅಂದು ಇಂಚ ಆಪುನು ಮಾತಾಂದು ಆ. ಇನ್ನಿತ್ತ ಈ ಕುಲೆ ಪಾತಿರ್ನಗ ಎಂಕೆ ಒಂಜಿ ಮಂಡೆಗೆ ಪೋಂಡು ವಿಸಯ ಅಂದು ಇಂದು. ಎಂಜಿನ ಅತ್ತೆ ಯಮಧರ್ಮೇರೆ ತಾನೆ ಯಾನ್ ಮುಲ್ಪ ಉಲ್ಲೆ ಆ ಏರೆ ಗಾವಿಯ ಈ ಬೇಲೆ ಹ? ಕುಲೆ ಕಾಪುನ ಬೇಲೆ ಒಂಜಿ ಆವ ಅವು ಏತ್ ಪೊರ್ತು ಯಾನ್ ಪೋಪುನು ಯಾನ್ ಪೋತ್ಲೆ ತಂಬರಡು ಯಾನೆ ಉಂತ್ಲೆ ಸ್ವಾಮಿ. ಇಂದೆ ಯಾನ್ ಈರಿತ್ತೆ ಪಾತೆರ್ದು ಜರ ಈತ್ ಪಾತೆರ್ ಯಾರ ಪಾತೆರ್ಯೆ. ಯಾನ್ ದಾಲ ಇಡೆಟ್ ಪಾತೆರ್ದೆ ಪಾತೆರ್ದಿ ಜಾರ. ಇತ್ತೆ ಯಾನ್ ಪಾತೆರ್ನಗ ಈರ್ ಕೇಳ್ ನಾನು ಪನ್ಪುನಿ. ಯಾನ್ ಪಾತೆರ್ನನ್ ಕೇಣ್ಬೆ ಸ್ವಾಮಿ. ಇತ್ತ ನಮ್ಮ ನಮ್ಮ ಉಲಾಯಿಡ್ ಯಾನ್ ಮಲ್ಪುಜಿ ಯಾನ್ ಮಲ್ಪುಜಿ ಇಂದ್ ಈರ್ ಪಂಡ ನಂಡ ಆಪುಣ. ಯಾನ್ ಮಲ್ಪುಜಿನ್ ಮನ್ಪುನ ಪ್ರಶ್ನೆ ಅತ್ತು. ಯಾನೇ ಭೂಲೋಕಗ್ ಪೋದು ಯಾನೇ ಕುಲೆಕುಲು ಲೆತಂಬರೋಡು ಕೂಡ ಯಾನೇ ಐಕುಲ್ ನಾನೇ ಬರೋನು ಓದೋಡು ಪಿರ ಶಿಕ್ಷೆದಾರೆಗಳ ಯಾನೇ ವ್ಯವಸ್ಥೆ ಮಲ್ಪೊಡು ಅಪ್ಪ ಬೇತೆ ಯಾರ್ಲಜ್ಜೇರಾ ಇಂದೆ ಈರೆಗೊಂಜಿ ಪಾತೆರವನಡ ಯಾ ಎಂಕ ಬೋಡ ಉಂದು ಎಂಕ ಬೋಡ ತಯಾರ್ ತಯಾರುಲ್ಲೇರು ತಯಾರಿ ಭೂಲೋಕಡ್ ಮಾತ್ರ ಅತ್ತೆ ಕುಲ್ಲು ನೆಕ್ ಕಾಪುನೆ ಮೂಲ. ಉಪ್ಪಲ, ಓ. ಇಂದೆ. ಹೊಸತ್ತಿ ಹೊಸತ್ತು ಪತ್ತನಲ್ಲ ಕಾಪುನೆ ಜಾಗಕ್ಕೆ. ಇಂದೆ ಯಾನೊಂಜಿ ಪನೋಡ ನಮ್ಮ ಯಾನ್ ಈರ್ ಪುರ ಉಂದು ಬೊರ್ಚಿ ನಮಕ್ ಉಂದು ಬೊರ್ಚಿ ಇಂದು ಪಂಡ್ರೆಜ್ಜಿ ದಯೆ they. ಉಂದು ಏಪ ಶುರುವಾತನ ಅಪಕರ್ದಿಂಚಿ ನಮ್ಮ ಉಲ್ಲ ಉಲ್ಲ. ಉಂದು ಏಪ ಮುಗ್ಯುಂಡು ಅಕ್ಲೆಗ್ ಏಪ ಬೊರ್ಚಿನ್ ತೋಜುಂಡು ಅದೇ ಮುಟ್ಟ ನಮ್ಮ ಮೂಲೆ. ನಮ್ಮ ಈರ್ ಇರ್ನ ಪಲ್ನಿ ಈರ್ ಇರ್ನ ಪಲ್ನಿ ಯಾನು ಮೂಲಿ ಎನ್ನ ಪನೊಚ್ಚಿ ಎನ್ನ ಪನೊಚ್ಚಿ ಅದೇ ಎನ್ನ ಪನ ಇಂದೆ ಯಾನ್ ಇತ್ತ ಮೂಲು ಕುಲ್ಲೋಡು ನಂಡ ಕಾರಣ ಏರಿ ಏರಿ? ಈರಿ ಅಂತ ಅಂದು. ಈರಿತ್ತ ಮೂಲು ಇಪ್ಪೋಡು ನಂಡ ಕಾರಣ ಏರಿ ಏರಿ? ಯಾನ್ ಅಂದು. ಅಪ್ಪಗ ನನ್ನ ನಮ್ಮ ನಮ್ಮ ಉಲಾಯಿ ಈರರ ಮಣಿಪದಲ್ಲಿ ಇದಾಲೆ ಬೇರೆ ಈರೆ. ಬುಡಚ್ಚಿ ಬುಡಚ್ಚಿ ಈರ್ ಬೊಕ ಆತ್ ಪನ್ನಾಗ ಯಾನೆ ಬುಡಚ್ಚಿ ಕುರು ಈ ರೈನ್ ಪುರ ಮಂಡ್ಯ ಇದೆ ತೊಂದ್ರೆ ಅಲ್ಲಿ ಪೊಕ್ಕರಿ ಜನ ಕುರು ಕುರು ಬುಡಚ್ಚಿ ಮ್ಯಾ ಅತ್ತೆ ಆ ಜನ ಆತ್ ಚೊರೆ ಅನ್ಪನಾಗ ಏನ್ ಕೆಡ್ಡೆಲ ಇರಿನ ವರ್ತ ಇರಿನ ಸ್ವರ್ಗ ಬರ್ತ ಬುಡಚ್ಚಿ ಕುರು ಕುರು ಮ್ಯಾ ಅತ್ತೆ ದನ್ಕಲೆ ಆ ಬಲ್ಲೆ ಮೇರೆ ಯಾನೆ ಇತ್ತೆ ಮಲ್ಲೆದ್ದಿ ಯಾನೆ ಇರ ನನ್ನ ಮನಸ್ಸಿನ ಪಗತ್ತೆ ದೂರ ದೂರ ಅಂತಲೇ ಒಂಚೂರು ಆತ ಮುಟ್ಟ ಬರು ಅಂತಾರೆ ಅಲ್ಲಿ ಮರ್ಯಾದೆ ಹಿರಿಯಗಳ ಉಂಡು ಎಂಕಲ್ ಉಂಟು ದೂರ ದೂರ ಅಂತೋಡು ಆ ಪಲ್ಲೆ ಏನೋ ಉಂತಾಯ್ತಾನ ಮುಲೈಕೆನಿ ಕೆಡ್ಡೆ ಉಂಡು ಸೈಯುಡಿ ನಂಗೆ ಕುಲೆ ಎನ್ನ ಮರ್ಯಾದೆ ತೊಂದುಂಡು ಆ? ಕುಲೆ ಎಂಕ ಮಕಾರ ಮಾಲ್ ತೊಂದುಂಡು ಇಂದೆ ನಮ್ಮ ನಮ್ಮ ಏರಿ ದೇವೆರ್ನಕುಲು ನಮ್ಮ ಈರೆಗ್ ಮಾನ ಉಂಡ ಈರೊಂಜಿ ಲೆಕ್ಕ ಬರ್ಲಿ ಈರೆಗ್ ಮಾನ ಉಂಡು ಆ, ಬೊಕ ಬೊಕ ಬೇತೆ ಮಾತದ್ದಿ ಬನ್ನಿ ಈರೆಗ್ ಒಂಜಿ ಮರ್ಯಾದೆ ಉಂಡ ಹೂವಾನಲ ಉಂಡಾಯ್ಕ ಆ, ಈರೆಗ್ ಒಂಜಿ ನಾಚಿಕೆ ಪನ್ಪುನುಂಡ ಉಂಡ ಉಂಡ ಈರು ಏನನ್ನ ಪುಗಾರುನ್ನ ಎಂಕ ನೇರ್ಪುನ್ನ ಈರೆ ನಾನು ಪುಗರ್ನ ಸ್ವಾಮಿ. ಆ ನಮ್ನೆ ರೇಷ್ಮೆ ತಗೊಂಟುಡು ಜೋಡು ಕಟ್ಟುದು ನೋತ್ಲೆಕ ಇರು ಪುಗಾರು. ಮಾನ ಪಂಡ ಎಂಜಿನ ಎಂಚ ನಾವು ಮಾನ ಪಂಡ ಅಲತ್ತೆ ಅಂದ್, ಆ. ಒರಿಯನ ಅಲತ್ತೆ ಮಾನ ಈರ್ನ ಒಂಜಿ ಅಲತ್ತೆ ಮಲ್ಪರ ಏರೆಗಲ್ಲ ಸಾಧ್ಯ ಉಂಡ ಹೌದು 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 ಅತ್ತ ಈರ್ನ ಅಲತ್ತೆ ಒಲ್ಪಡ್ದುಂದು ಏರೆಗಲ್ಲ ಗೊತ್ತಾವ ಗೊತ್ತೇ ಇದ್ದಿ. ನಾಡ್ಯರ್ನೇ ಸಾಧ್ಯ ಇಜ್ಜಿ. ಸಾಧ್ಯನೇ. ಮರ್ಯಾದಿ ಪನ್ಪುನವು ಏರೆಗ್ ಏರೆಗ್? ಮರ್ಯಾದಿ ಪನ್ಪುನ ವ್ಯಾಪ್ತಿದ ಉಲ ಇತ್ತನಾಗ ಮರ್ಯಾದೆ ಇತ್ತನಾಗ ಈರೆಗುಂಡ ಇದ್ದಿ ಯಾನು ಪಂಡ ಅವು ಪನ್ನಗ ಮೋನೆಗ ಹಾಕ್ಲೆಕ್ಕ ಇತ್ತಲ್ಲ ವಿಷಯ ಸರಿ ಅದು ವಿಷಯ ಅಂದ್ ಎಂಕ ಇರ್ ಪನ್ನ ಬೇಜಾರಾಯ್ನತ್ತು ಆ ಪೊಣ್ಣು ಕುಲೆತ್ತೆ ಎದುರು ಪಂಡಾರ ತೆಂಕ ಬೇಜಾರಾಯ್ನ ಈ ತೆಲ್ಲಿ ಉಪ್ಪುನ ಅಳತ ದಪ್ಪರ ಬಾರಿ ಬಂಗಾಣ ಮೇರೆ ಅಳತದೆ ಪೆರ ಅಂಗಿ ಬಲ್ಲಾರ ಅಳತದೆ ಪುನಃ ಯಾನು ಪನ್ನ ಇರೆಗ ಅರ್ಥ ಆಯಿ ಮರ್ಯಾದಿ ಪನ್ಪುನ ಒಂಜಿ ವ್ಯಾಪ್ತಿ ಇಂದೆ ಆ ಓ ಆರ್ಯರು ಆರೊಂಜಿ ಮಲ್ಲ ಜನ ಆ ಏತ್ ಮಲ್ಲ ಜನ ಆರೊಂಜಿ ಈತ್ ಮಲ್ಲ ಊರುಡು ಆರೊಂಜಿ ಕೇನ್ನಾರು ಆ ಊರುಗು ಮಾತ್ರ ಆರ್ನ ವ್ಯಾಪ್ತಿ ಅಂದ್. ಈರ್ನ ವ್ಯಾಪ್ತಿ ಅಂಚನ ಹಿಡಿಕೊಂಡು. ಆ ಬೊಕ್ಕ ಅಪ್ಪಗ ಇರೆಗ ಮರ್ಯಾದೆ ಅಜ್ಜಿ ಮರ್ಯಾದೆ ಮಾನ- ಮರ್ಯಾದಿದ ಸಂತಾನ ದಾಲಜ್ಜಿ, ದಾಲಜ್ಜಿ, ಬೊಕ್ಕ. ಪಂಡಿಜನ ಯಾನ್ ಇರ್ನೊಟ್ಟಿಗೆ ಎಪ್ಪುನತೆ ಇಪ್ಪ ಎಂಕ ಅವು ಮಾನ ಮರ್ಯಾದಿ ಅದು ಎಂಕೊಂಡು ಅತ್ತಿ ಇರೆಕೊಂಡು ಆಂಡ ಎಂಕಪ್ಪ ಇರ್ನೊಟ್ಟಿಗೆ ಉಪ್ಪುನಾಗ ಅಂದೆ ಜಾಗ ಆತ್ ಮಲ್ಲ ಅನ್ನ ಜಾಗೆ ಜಾಗೆ ಆ ಆ.